ಬೇಲೆ ಮಾಡ್ತದೆ ಅಲ್ಪ ತುಳು ಒರಿಪಾಗ ತುಳು ಪಾತೆರ್ಗ ತುಳು ಒರಿಪಾಗ ಮತ್ತು ಅಲ್ಪಲ ಬೇಲೆ ಮಾಡ್ತಂದು 12 ವರ್ಷದ ಅಲ್ಪ ಇತ್ತ 2 ವರ್ಷಕ್ಕೆ ಕಾರ್ದಿತ್ತು ತುಳು ಒರಿಪಾಗ ತುಳು ಪಾತೆರ್ಗ ತುಳು ಒರಿಪಾಗ ಸೊ ಅಲ್ಪಲ ನಮ್ಮ ಪ್ರೇಮ್ಜಿತ್ ಬೊಕ್ಕ ರಿತೇಶ್ ಕುಮಾರ್ ಕುಲಶೇಖರ ಮಗಳು ಮಸ್ತ್ ಈ ವಿಷಯ ಮಸ್ತ್ ಬಂಗ ಬರೋದಲ್ಲಿ ಮಸ್ತ್ ಇಂದೇನು ನಮ್ಮ ತುಳುನಾಡದ ಭಾಷೆನ ಮಸ್ತ್ ಬುಳಿಪಾಡು ನನಾತು ಈ ವಿಷಯ ಮಸ್ತ್ ಪ್ರಚಾರ ಮಾಡ್ತದೆ ಮಾತೆರ್ಲ ತುಳುಟು ಪಾತೆರಡು ತುಳುಟೆ ಬರಿಪುಲಕ್ಕೆ ಆವಡು ಒಂದು ಮಸ್ತ್ ಶ್ರಮ ಬರೋದಿಲ್ಲ ಆಗಲು ಕರಿನ 2 ವರ್ಷ ದುಂಬೆ ಅಲ್ಪ ಅಪ್ಪೆ ಭಾಷೆ ಬಂತ ಒಂದು ಪುಸ್ತಕನ ಪ್ರಕಟ ಮಾಡ್ತಿರ್ತಾರೆ ಇತ್ತಲ ಅಲ್ಪ ಅಲ್ಪ ಹಾಗೂ ಶೇರ್ ಮಾಡಿದ್ರೆ ಕೂಡ ಮತ್ತದು ಮಸ್ತ್ ಎಟ್ಟೆ ಬೇಲೆ ಮತ್ತೊಂದು ತುಳುನಾಡದ ಸಂಸ್ಕೃತದ ಬಗ್ಗೆ ತುಳುನಾಡದ ತಿಂಡಿ ತಿನಸಿಪ್ಪಡು ಏನೇನು ವೈದ್ಯ ಒಂಜಿ ವಿಷಯಡು ಆಯ್ನತ್ತು ನಮ್ಮ ತುಳುಕು ಜಾಸ್ತಿನ ಇಂಪಾರ್ಟೆನ್ಸ್ ಕೊರಡು ಬಂದು ಮಲ್ಲ ಬೇಲೆ ಮತ್ತೊಂದಿಲ್ಲರಿ ಅಂಚನೆ ಆಗಲು ಇತ್ತ ಕುಡ್ಲಡ್ಲ ಅಗ್ಲನ ಪ್ರಯತ್ನ ಮತ್ತು ಅಲ್ಪ ಅಲ್ಪ ನಡ್ತೊಂದು ಅಗ್ಲನ ಒಂದು ಪೂರ ನನಾತು ಇಂಚಿನ ನಡಪಡು ನನಾತು ನಮ್ಮ ತುಳುಕೆ ಆಯ್ನಾತು ಸಪೋರ್ಟ್ ದಿಕ್ಕಡು ಮಾತಾಡಲ್ಲ ತುಳುಕು ಮಸ್ತ್ ಇಂಪಾರ್ಟೆನ್ಸ್ ಬರ್ತದೆ ನಮ್ಮ ತುಳುನಾಡು ತುಳುಟ್ಟೆ ಬರೆಪ್ಲೆಕ್ಕ ಅವಡು ತುಳುಟ್ಟೆ ಓದಲೆಕ್ಕ ಅವಡು ನಮ್ಮ ಮಾತಾ ಜೋಕ್ಲಿಗೆ ನನಾತು ತುಳುತ ಬಗ್ಗೆ ಇನ್ನಿ ಮಾಡರ್ನ್ ಅವ್ರು ಬಂದ ಲೆಕ್ಕನೆ ತುಳುಕು ಜಾಸ್ತಿ ಇಂಪಾರ್ಟೆನ್ಸ್ ಕಮ್ಮಿ ಆಗುಂಟು ಸೊ ತುಳುಕು ಜಾಸ್ತಿ ಇಂಪಾರ್ಟೆನ್ಸ್ ತಿಕ್ಕೊಡು ನಮ್ಮ ತುಳುನಾಡು ಸ್ಪೆಷಲಿ ಬಾಕಿದ ಕಡೆಟ್ಟು ಬೇತೆ ಅಗ್ಲಗ್ನ ಲ್ಯಾಂಗ್ವೇಜ್ಗೆ ಅಗ್ಲ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ತುಳು ಭಾಷೆಗೆ ಇಂಪಾರ್ಟೆನ್ಸ್ ತಿಕ್ಕೊಡು ಒಂದು ನಮ್ಮ ಸದಾಶಿವ ಮುದ್ರಾಡಿ ಮೇರ್ಲ ಮಸ್ತ್ ಪ್ರಯತ್ನ ಬರೋದಿಲ್ಲ ಅಂತ ಮಾತೆಲ್ಲ ಸಹಕಾರ ಕೊಟ್ಟು ಎಲ್ಲ ಇಲ್ಲೇ ಬರ್ತಾರೆ.